ಎಲ್ಯ ಗಾಡಿ ಮೂಲ ಇಪ್ಪು ಪೂರ ಎಲ್ಯ ಗಾಡಿ ಮನೆ. നല്ല ಪನ್ನ. ಆಕ್ಚುಲಿ ಪಂಡ ಎನ್ನ ಪೊಪ್ಪಲ ಇನಿಯೇ ದುಬೈ ಬರ್ರೈತೇನೆ ಆರು. ಸೊ ಆರು ಫ್ಲೈಟ್ ಮಿಸ್ ಅದ ಅದ. ಚಿನ್ನ ಅಣ್ಣ ಅಣ್ಣ ಮತ್ತೆ ಅನ್ನೆ ಚಿನ್ನ. Deton, deton. Ang kain natin. Taas, barpila ka malbili. Hi guys, welcome to Manish Shetty vlogs. ವಿಷಯದಾದ ಬನ್ನಗ ಇನಿ ಎಂಗ್ಲೊಂಜಿ ಸ್ಪೆಷಲ್ ವ್ಯಕ್ತಿನ ಪಿಕ್ ಪಿಕ್ ಮಲ್ಪರೆ ಎಂಗ್ಲ ಏರ್ಪೋರ್ಟ್ ಪೋಂದುಲ್ಲ. ಮಹಾರಾಜರು ಮಹಾರಾಜ ವಿಷಯ ಪನ್ನಾಗ ಮೇರು ಕೋಸ್ಟಲ್ ವುಡ್ಡು, ಸ್ಯಾಂಡಲ್ ವುಡ್ಡು, ಅಂಚನೆ ಬಾಲಿವುಡ್ದ ಮಾತ ಪಿಕ್ಚರ್ ತೂತಿನಾರು. ಹಾಂ, ದುಬೈ ರಾಜ ಆರ್ ಪಿಕ್ಚರ್ ಆ್ಯಕ್ಟ್ ಮಲ್ಪರೆ ಮನಸ್ಸಿತ್ತು. ಓಕೆ, ಹಾಂ, ರಾಜರ, ಹಾಂ, ದುಬೈ ರಾಜರ್ನಾಗ್ಲು. ಅಂಚ ಮೇ ರಾಜೆ ಮೂಲ. ಬೊಕ್ಕ ವಿಷಯ ಪನ್ನಾಗ ಒಂಜಿ ಮುಲ್ಪ ಸ್ಟಾರ್ ನೈಟ್ ನಡಪರುಂಡು ನಮ್ಮ ಅನ್ನಲಿಕ್ಕೆ ಅನ್ನಲಿಕ್ಕೆ ಸುಂದರ್ ನೈಟ್ ಅಂದು 2025. ಅಂಚ ಆರ್ ಗೆಸ್ಟ್ ಅದು ಬರೋದಿಲ್ಲ, ಅರೇನು ಲೆತಂಬರ್ ಎಂಗ್ಲು ಪೋನುಲ್ಲ. ಇತ್ತೆ ಎಕ್ಸಾಕ್ಟ್ ಪ್ಲೇಸ್ ಶ್ರೀನಿಧಿ ಮೆನ್ಸ್ ಪಾರ್ಲರ್, ಅನ್ನಲಿಕ್ಕಿಡುಲ್ಲ. ಹಾಂ, ಕೇಂದ್ರ ಬಿಂದು, ಅನ್ನಲಿಕ್ಕೆ, ಮಧ್ಯಪ್ರದೇಶ. ಅಂಚ ಮುಲ್ಪೊಂಜಿ ರಡ್ಡು ಜನ ಉಳ್ಳೇರು, ಅಕ್ಲಿನ ಪಿಕ್ ಮಲ್ಪರೆ ಪೋಯ್. ಅದೇ ಮುಲ್ಪೊಂಜಿ ರಡ್ಡು ಜನ ಓಲು. ಆಯ್ತು, ಈ ಬಲೆ ಮಾರೆ ಒಲೆ ಒಲೆ ಒಲು ಇದೇ ಪುಳ್ಳಿ ಇದೇ ಪುಳ್ಳಿ ಎರಡು ಜನ. ಹಾಂ, ಅಲ್ಲ, ಅವ್ರು ಅವು ಜಾಗ್ರತೆ ನೀತು. ಅಂಚ ನೀ ರಡ್ಡು ಜನ ಅಲ್ಲಿ ನೀತು, ಅವು ಜಾಗ್ರತೆ ಅವು ಮೈನ್. ಏರ್ ಬರ್ರೆ, ಏರ್ಪೋರ್ಟ್ಗೆ ಏರ್ ಬರ್ರೆ. ಹೋಯ್ಟ ಬರ್ರೆ ನನ್ನ ಏರ್ಲ ಪೋಪುನೆ. ನಾನು ಪೋಪಿನ ಸೀದಾ ಎಂಜಿನ ಪೂರ ಟೆಂಪನ ನಮ್ಮ ಅಂಚ ಬಿದ್ದಾಡಿ. ಹಾಂ, ಹಾಯ್ ಉಳ್ಗುಲ್ಲ. ಬರಿ. ಇತ್ತ ವಿಷಯ ಆಡೆ ಏರು ಗಣ್ಯ ವ್ಯಕ್ತಿ ಪಂಡ ಇನ್ನು ಅರೇಂಜ್ ಗೆಸ್ಟ್ ಅದು ಬರೋದಿಲ್ಲ. ನಾನು ಕಡೆ ಪಂಡೆ ಇನ್ನು ಅನ್ನಲಿಕ್ಕೆ ಎಲ್ಲ ಬೈಯಾಗ ಸುಂದರ್ ಸ್ಟಾರ್ ನೈಟ್ 2025 ನಡಪರಂಡ ಐಕೊಂಜಿ ವಿಶೇಷ ವ್ಯಕ್ತಿ ಬರೋದಿಲ್ಲ. ಅದೇ ಇದು ಅಲ್ಲಿ ಯಾರನ್ನ ಕುಡಂಜಿ ಜೆರಾಕ್ಸ್ ಅಲ್ಲ, ಬೇರನ್ನ ಜೆರಾಕ್ಸ್ ಕುಡಂಜಿ ಉಂಟು ನೀತು. ಊರೆಲ್ಲ ಪೋದುಂಡತ. ಒಂಜಿ ಖುಷಿತ ವಿಚಾರ ದಾದ ಬನ್ನಾಗ ಏರ್ಲ ಏರ್ಪೋರ್ಟ್ ಬನ್ನಾಗ ಊರ್ದಕ್ಕಲು ಅಕುಲು ನಮನ್ ಕಾಪುನತ್, ನಮ್ಮ ಅಕ್ಲೇನ್ ಕಾಪುನತ್ ಅಡಿಬೋದು. ಒಂದು ಆಯನ ಫ್ಲೈಟ್ ಬತ್ತ ಎಂಗ್ಲೇ ಕಾತೊಂದುಲ್ಲಿ. ಅವು ಒಂಜಿ ವಿಚಿತ್ರ ಎಂಗ್ಲಿಗ್. ಓ ನೀತು ಸ್ಪೆಕ್ಸ್ ಎಲ್ಲ ನೆಟ್ಟಿ ಮಾರೆ ಕನ್ನಡ. ಶ್ಯಾ. ಪ್ಯಾಂಟ್ ಮಾಡ್ತೀಯಾ? ಯಾನ್ ಇತ್ತೆ ಪ್ರೋಗ್ರಾಮ್ ಪ್ರೋಗ್ರಾಮ್ ಬೋರ್ಡ್ ಜಿಲ್ಲಾ ಕೇಳು ಹೋರಾಟ. ಹೋಲು ನೆಟ್ಟು ಪೂರ ಅಂಚ ಪಾತೆರ ಚೇತು ಅವ ಚೇತು ಬಚ್ಚಿ ನ್ಯಾಂಕುಲ್ಲ ಚಾರ್ ಮಾಡಿ ಗಾಟಿಡ್. ಹಾಂ, ಎಂಕಲ್ಪ ಮಾತ್ರ ನಂದಿನಿ ಬೆತ್ತ ದೂರ ದಿಕ್కుంది ಉಂಡು. ಹಾಂ, ಒಂದು ನಂದಿನಿ ಅತ್ಯ ಅವನೊಂದು ಬೆತ್ತನೆ. ಅಂಚ ఒక ವಿಶೇಷದಾದ ಬನ್ನಗ ದಾಲೆಂಚ ದಾಲೆಂಚಿ. ಹಾಂ, ವ್ಲಾಗ್ ಮಲ್ತದೆ ಲೇಟ್ ಆಯ್ಗೆ ನೀತು. ಏರಿ ನೀವು ಮಲ್ಯನ ಜೋಕುಲ ಕರ್ನಾಟಕ ಅವರ ಬಾರ್ ಕುಲ್ದಾರ್. ಬಗ್ಗೆ ಅಭಿರ ಭೂಪಿಗೆ ನೋಡು. ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಬಂದ ಲೈನ್ ಇಡಬಾರ್ದು ನೈಟ್ ಬರೋಡ. ಐದಿನ ಕನ್ನಡ ಸ್ವಲ್ಪ ಜಪ್ಪರೇನಲ್ಲ. ರಾಕೆಟ್ ಬರ್ತದೆ ಆತ. ರಾಕೆಟ್ ಹತ್ತು ಮಾರ, ಅವು ಶಾಲೆ ಬಿಡ್ಬಿನ ರಾಕೆಟ್ ಅವು ಕಾಕಾಜಿದ. ಅದೇ ನಂತೂರು ಹಿಡ್ದು ಜಾಸ್ತಿ ಮೂಲೆ ಉಂಟು ಮಾರ ಬ್ಲಾಕ್. ಹಾಯ್ ಒಲ್ಪನೆ ಆಡ ಪಂತಿನದ ಮೂಲೆ ಏರ್ಪೋರ್ಟ್ ಗೊಬ್ಬೊಂದು ಗುಲ್ಲೊಂದು. ಬ್ಲಾಕ್ ಉಂಡು ದೀಪು. ಚೆಕಿಂಗ್ ಚೆಕಿಂಗ್. ಎಂಕಲ್ಲ ಎಂಕಲ್ಲ ಗಾಡಿ. ಎಂಕ? ಹಾ, ಈಕೋ ಏನೇ ಗೊತ್ತ? ಇವನ್ ಇವನ್. ಇವನ್. ಇವನ್ ಅವು ಮೊಬೈಲ್ ಬಲ್ಲ ಗಾಳಿ ಎಂಚಲ ಕೆಂಡೆ. ಎಲ್ಯ ಗಾಡಿ ಮೂಲ ಇಪ್ಪು ನೈಟ್ ಪೂರ ಎಲ್ಯ ಗಾಡಿ ಮನೆ. ನಲ್ಲ ಪನ್ನ. ದಾಯ ಜೋರು ಆತು ಓತು ಬಂತು. ಆ ಬೇತೆ ಇರಲ್ಲ ತಮ್ಮ ಇದು ಪೂರ. ಬೊಕ್ಕ ಆ ಒರಿಯ ವೈದ್ಯ ಕುಡದ ಬೇತೆ ಇರಲ್ಲ ಪೂರ ಜಾಗ ಉಂಡತ. ಮೂಜಿ ಗಂಟೆ 55 ನಿಮಿಷ ಬೈದೆ ಬ್ಯಾವರ್ಸ್ 2 ಗಂಟೆ ಕಾಪಾಡಿ ಕಾಸು ಒಂದೆಂತ್ಲಿ ಬರ್ಕ ಬರ್ಕ ಎಲ್ಲೆಲ್ಲ ಬರೋದು? ಒಂದು ಎಡ್ಡೆ ಹಾಕ್ನ ಅಮ್ಮ ತರಕಾರಿ ಕೊಂಡ್ರೆ ಇಲ್ಲ. ಕೊನೋಲಿ ಅಲ್ಪ ಪಾರ್ಕಿನಲ್ಲಿ ಬೆತ್ತು ನದಿ ಕೊನೋಲಿ ಆಡು. ನೀ ಕೊರ್ಲ ಅದು ಬೈದೆ ಮುಂದೆ ಎಡ್ಡೆ ಹಾಕ್ನ ಗಾಡಿ ಕೊನ ಕಮ್ಮಿ ಇಲ್ಲ ಸಂತ ಇರ್ದು ಇವಲ ಇಂಜೋಲ ಇಂಜೋಲ ಇಂಚುವಲೆ ಇವಲ ನೀತು ಪೋಕೊಲ್ಲ ನೀತು. ಹಾ ಎಂಚಿನ ಅವಿಂದ ಪನ್ಪ ನಿಕುಲ್ದೆ ನಿಕುಲ್ದೆ ಎನ್ನ ಮಕ್ಕಳು ಏಪ ಕಾತ್ ಕುಲ್ತೀರಂದ ಆ್ಯಕ್ಚುಲಿ ಪಂಡ ಎನ್ನ ಪೊಪ್ಪಲ ಇನ್ನೇ ದುಬೈದ್ ಬರ್ರೆತ್ತನೆ ಆರು ಸೋ ಆರು ಫ್ಲೈಟ್ ಮಿಸ್ ಅದ ಮೇ ಮೇನ್ ಏರ್ ಏರ್ಪೋರ್ಟ್. ನಾನು ತರವಲ್ ಪೋಂಡು. ತರತ್ತುವೆ ಮತ್ತೆ ಪೊಪ್ಪು ಆತ ಎಲ್ಲ ಮಂಡೆ ನೋವು. ಎಸ್, ಫೈನಲಿ ಎಂಕುಲು ಬತ್ತ ಅಂಡ್ ಒಂಜಿ ಬಾಕ್ಸ್ ಕನ್ನದಿರ ಅವು ಎಂಕ್ಲೆಗ್ ಆವೊಂದಿಜ್ಜಿ. ಡಿಕ್ಕಿ ಓಪನ್ ಆತಂಡೆ ಮಲ್ಲತ್ತೆ ಆಂಡಲ ಬೊಕ್ಕ ಬ್ಯಾರೆಂಡ್ ಬರ್ಲೆಕ್ ಆತಂಡೆ. ಇಲ್ಲಿ ನಮ್ಮ ಗೆಸ್ಟ್ ಬೈದಿರು. ಇನ್ನು ಎಲ್ಲೆ ನೈಟ್ ಅಣ್ಣಲಿಗೆಡ್ ಪ್ರೋಗ್ರಾಮ್ ಸುಂದರ್ ನೈಟ್ಸ್ 2025 ಇಂದ ಅಂಚ ಗೆಸ್ಟ್ ಬೈದಿರು ನಮ್ಮ. ಆ ಎಸ್ ಏ ಪೇ ನೀ 100 ಉಂಡಾ? ಚೇಂಜ್ ಉಂಡಾ? ಅಂಚದಲ್ಲ ನೋಟ್ ಉಂಡು. ಪುಂಕಿ ಆತಂದು ಗಾಂಧೀಜಿ ಉಲ್ಲೇರವೆ. ಫೋನಾಗ ಬತ್ತು ನೀನು. ಅಪ್ಪ ಬತ್ತಂದಿರಣ ಅವು ಪರ್ಸನ್ ಇತ್ತದ. ಅವು ಅಪಗ ಅಮೂಲು ಬಜ್ಪೇಡು ಬುಲ್ತದ ಕೊಡ್ತೀನಿ ಅದು ಅಗ್ಲಿಗೆ ಬುಲ್ತದ ಕೊರಿತ್ತೆ. ಬೆಂಜ್ ಪಾರ್ಕ್ ಉಂತಾದೀನಿ ಮಾರೆ ಒಂಜಿ. ಒಂದು ನಡಪುಂಡ ಹೆಂಗೆ ಅದು? ಅದಕ್ಕೆ ಒಂದಾದ ಬೇ. ಅಯ್ಯೋ ಅದು. They. ಒಬ್ಬೊಬ್ಬರ ನೋಟ್ ಕಾಣದಿ. ನೋಟು ಒಂದು ಬ್ಯಾಂಕ್ ಕೊರ ನಾಪುನ್ ಬೇ. ನೇರ್ನ ಇಲ್ಲ ಮಾರೆ, ಇಲ್ಲೇರ್ನು. ಎಸ್, ಫೈನಲ್ ರೀಚ್ ಆತೇರು. ಎಂಗ್ಲುತ್ತೆ ಬಿದಡ್ನಿ ಸೆಕೆ ಒಂದು ಎಂಗೊಂಜಿ ಪ್ರೋಗ್ರಾಮ್ ಉಂಡು. ಚಿನ್ನ ಅಣ್ಣ ಅಣ್ಣ ಮತ್ತೆ ಅಣ್ಣೆ ಚಿನ್ನ ಗೊಬ್ಬೆ. ಇದೆ ನಿನ್ನ ಆಯ್ತೆ. ಊರಿಗೆ ಇವನು ಅಲದ ಮರನು ಅಲ್ಲ ಅಲ್ಲ ಗೊತ್ತಿರದ. ತಿರ್ಗದರ್ಕಣ. ನಮಸ್ಕಾರ, ಹಾಯ್. ಅಲ್ಲಿ ತಿರ್ಗ ಯಾರ? ರಾಮ್ ರಾಮ್. ಓಕೆ. ಎಂಗಲ್ ಡ್ರೈವರ್ದಲ್ಲಿ ಎಂಗಲ್ ನಿಂತ ಬಾರಿ ಬುರ್ಲುದ ಉಸ್ತುವಾರಿ ಸಚಿವರು ಅಲ್ಲ. ನೆಟ್ಟದ ಇಲ್ಲೂ ಉಂಡಿಯಾ? ಹಾಂ ಮಿತ್ಯಾರೆ. ಹಾಂ ನಮಸ್ಕಾರ ಎಡ್ಡೆ. ನಮಸ್ಕಾರ. ಇರೇನ್ ಇರೇನ್ ತೂವರೆ ಹತ್ತೀನಿ ಕುಳಿತೆ. ಏನಣ್ಣ, ಕಲ್ಕರಜ್ಜಿ ಅನ್ನೆ ಬತ್ತಿನದ ಅನ್ನೆ? ಹಾಂ, ಮನ್ಪದೇವ್ರ ಲೋಡು. ಹಾಂ, ಅನ್ನೆ ಹತ್ತಿರದ ದೀಪನ್ನೆ ಅಲ್ಲ. ಅಲ್ಲ, ಪತ್ತೆ ಪತ್ತೆ ಇದು ಎಟ್ಟು ಎಟ್ಟು ಬುಲ್ಬುದು ಎಟ್ಟು ತೂಜುಂಬೆ. ಅವ ಲೈಟ್ ಹೊಲ್ದು. ಓ, ಯಾ ಪುಟ್ರು ನನಗೆ ಅಪ್ಪ. ಹಲೋ. ಏ ಕುಲ್ಲೆ ಕುಲ್ಲೆ ಬ್ರೋ, ಚೇತು ಬ್ರೋ. ಫೈನಲಿ ನಮ್ಮ ಅನ್ನದ ಅನ್ನ ತಂದು ಕೇರಳನ ಒಂದುಂಟು. ಬರ್ತೀವಿ ಸೋಪ್ ಉಂಟು ಯಾವ. ಯಾವ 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 ಇನಿಕಿತ್ಯಾವ. ಫೈನಲ್ ಯಾರು? ಎಸ್, ಫೈನಲಿ ಬಚ್ಚಿದ್ದೀರಿ ಮಾತಿರಲಿ. ಏರ್ ಅವು ಆನ್ ಟಿವಿ ಟಿವಿ. ಎಸ್, ಫೈನಲಿ ಆಂಡ್ ಅಮ್ಮ ಬಾರಿ ಆಡ ಖುಷಿ ಉಳ್ಳಿರು ಮಾತ್ರೆಗಳ. ಬಾಯ್, ನಮ್ಮ ನೆಕ್ಸ್ಟ್ ಲಾಗ್ ಏರ್ಲ ಗಿನ್ಪುಡಿ ಬರ. ಬಾಯ್ ಅಲ್ಲ, ಬಲ್ಲೆ. ಬಾಯ್ ಬಾಯ್ they, ಬಾಯ್ ಬನ್ನಿ. ಬಾಯ್. Welcome.